ರೆವರೆಂಡ್ ಫಾದರ್ ಮೈಕಲ್ ಸ್ಯಾಂಟುಮೇಯರ್ ಅವರಿಗೆ ಸ್ಮರಣೀಯ ದಿನವಾಗಿದ್ದು ಪವಿತ್ರ ಬೆಳ್ಳಿ ಮಹೋತ್ಸವದ ಸಂಭ್ರಮದಲ್ಲಿದ್ದಾರೆ. ಹಾಗೂ 55ನೇ ಹುಟ್ಟುಹಬ್ಬದ ಪ್ರಯುಕ್ತ ಕೆನರಾ ಕ್ಯಾಥೋಲಿಕ್ ಕಂಜಾರಾಮಿ ಮೋವಿಯೋ ಪುಸ್ತಕ ಬಿಡುಗಡೆ ಸಮಾರಂಭವು ಮಿಲಾಗ್ರಿಸ್ ಲೇಡಿ ಆಫ್ ಮಿರಾಕಲ್ಸ್ ಚರ್ಚ್ನಲ್ಲಿ ನಡೆಯಿತು. ಮಂಗಳೂರಿನ ಮಿಲಾಗ್ರಿಸ್ ಲೇಡಿ ಆಫ್ ಮಿರಾಕಲ್ಸ್ ಚರ್ಚ್ನಲ್ಲಿ ರೆವರೆಂಡ್ ಡಾಕ್ಟರ್ ಅಲೋಷಿಯಸ್ ಪೌಲ್ ಸಲ್ಡಾನಾ ಅವರ ಸಮ್ಮುಖದಲ್ಲೇ ಥ್ಯಾಂಕ್ಸ್ ಗಿವಿಂಗ್ ಹೋಲಿ ಮಾಸ್ ಅನ್ನು ಆಚರಿಸಲಾಯಿತು. 50 ಪ್ರೀಸ್ಟ್ಗಳು ಈ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಂಡಿದ್ರು. ನಂತರ ಕೋವಿಡ್ ಮಾರ್ಗಸೂಚಿಯನ್ನು ಪಾಲಿಸಿಕೊಂಡು ಮಿಲಾಗ್ರಿಸ್ ಜುಬಿಲಿ ಹಾಲ್ನಲ್ಲಿ ಕುಟುಂಬಿಕರು ಮತ್ತು ಸ್ನೇಹಿತರು ಕೇಕ್ ಕತ್ತರಿಸಿ ಸಂಭ್ರಮಿಸಿದ್ರು. ಇದೇ ವೇಳೆ ಮುಖ್ಯ ಅತಿಥಿಗಳಾಗಿ ಆಗಮಿಸಿದ ದುಬೈನ ಜಾನ್ ಎರೋಲ್ ಸ್ಯಾಮ್ಯುಯಲ್ ಅವರು ಕೊಂಕಣಿ ಖಜೂರಾನಿ ಓವಿಯೋ ಪುಸ್ತಕವನ್ನು ಬಿಡುಗಡೆ ಮಾಡಿದ್ರು. ಬಳಿಕ ಮಾತನಾಡಿದ ಅವರು ರೆವರೆಂಡ್ ಫಾದರ್ ಮೈಕಲ್ ಅವರೊಂದಿಗಿನ ದೀರ್ಘಕಾಲದ ಸ್ನೇಹದ ಬಗ್ಗೆ ಪ್ರಸ್ತಾಪಿಸಿ ಅವರು ಮಾಡಿದ ಎಲ್ಲ ಶ್ರಮವನ್ನು ಶ್ಲಾಘಿಸಿದ್ರು. Here on earth, and you have completed 35 years of counseling people, helping people, guiding people, and loving His congregation must be such a fulfilling thing to do. I am assured that Father Michael Santhumaya will continue to achieve much more spirituality and personally with the amount of hard work and dedication he exerts each day. I would like to also congratulate Father Santhumaya on his second achievement this evening, which is the launch of his book, Company Khazra Ovio. As you are all aware, the Ovi is a 3 to 4 liner traditional couplet, sung during the rose and maybe sometimes wedding. These Ovio involves God's blessings, reminding the bride and the groom of the love and sacrifices of their parents whilst giving advice and also indulging in some good humoring teasing. ಅನಂತರ ವಿಲೇರಿಯನ್ ಕ್ವಾಡ್ರಸ್ ಅವರು ಕೊಂಕಣಿ ಖಜೂರಾನಿ ಓವಿಯೋ ಪುಸ್ತಕದ ಪರಿಚಯವನ್ನ ಮಾಡಿದ್ರು. मॅडम थँक्यू तुमी देवा लागीं खंयच्या भाशेन तुमी मागता म्हाका हें शिकय. मॅडम ताका सांगलें की तूं कुज नांगोस आनी मांड कोरपण म्हूण दितलें आसा. आनी उपरांत तिणें मान कोरपण म्हणूनच मागोवंक सुरू केलें की आनी उपरांत ती सरकार गेली की या खंय गेली ते विचारवेक गेले. पूण हांगासर म्हज्या आज्येन जें कितें सांगलें जावन आसा ती काणी दिल्ली समोबरीत काणी सांगली ताका आमी लोकवेद म्हणटा. ही काणी हांगासर कित्याक गरजेची म्हणून सांगल्यार एका ल्हान सवालांत हांव सुरवात करतां. आयच्या काळार संवसार सगळ्यांचे दुबळो देश खंयचो. ಇದೇ ವೇಳೆ ರೆವರೆಂಡ್ ಫಾದರ್ ಮೈಕಲ್ ಸಾಂತುಮಯ್ಯರ್ ಅವರು ಮಾತನಾಡಿ ಪ್ರತಿಯೊಬ್ಬರು ನನ್ನ ಸಂತೋಷದ ಈ ದಿನದಲ್ಲಿ ಪಾಲ್ಗೊಂಡು ಶುಭ ಹಾರೈಸಿದ್ದಕ್ಕಾಗಿ ಧನ್ಯವಾದವನ್ನ ಸಮರ್ಪಿಸಿದ್ರು. नाव सांगले चुकता समस्या जातात समोर वचना तशेंच हांव बेळवाय गेलो बेळवाय थंयसर म्हाका विकार मेळ्ळे आनी तांकांय तांचो उडास काडटा. तांकांय थोडे देव बरें जाल्यार तांकां थोडे आसा तांकां हांव देव आभारी जावन आसा. म्हाका सेमिनारी घेतिल्लो आदलो वेस्प वाजीब सोज हांवें थोडो सांगला देवी सांगना कित्याक एक सांगला तुमकां तसो उडास काडटा ताची आत्मशक्ती मागता. ताचे उपरांत आमचो आदलो वेस्प निवृत्त वेस्प आदीक मनादीक दोतोर अलोशियस पावल सोज ताणें म्हाका तसो ओकेशन प्रमोट जावन आपयलो प्रोत्साह दिल्लो सांगला तसो साकार आनी तो म्हज्या जिणेक एक रोल मॉडेल ताका देव बरें करूं म्हणटा आसतना आतांचो वेस्प मनादी दोतोर पीटर पावल साळदाराचो उपकार बावडटा आनी ताकाय ताच्या खातीर हांव आज प्रत्येक मानता. ಈ ಸಂದರ್ಭ ಮುಖ್ಯ ಅತಿಥಿಗಳಾಗಿ ರೆವರೆಂಡ್ ಫಾದರ್ ಫ್ರಾನ್ಸಿಸ್ ರೋಡ್ರಿಗಸ್, ಪ್ರೊಫೆಸರ್ ಲಾರ್ಡ್ ಸ್ಯಾಮಿ, ರೆವರೆಂಡ್ ಫಾದರ್ ಸಂತೋಷ್ ರೋಡ್ರಿಗಸ್, ವಿನೋಲಾ ಲೂಯಿಸ್, ಮಿಲಾಗ್ರಿಸ್ ಸಂಸ್ಥೆಯ ಕರೆಸ್ಪಾಂಡೆಂಟ್ ಹಾಗೂ ಮಿಲಾಗ್ರಿಸ್ ಚರ್ಚ್ನ ಪ್ಯಾರಿಸ್ ಪ್ರಿಸ್ಟ್ ರೆವರೆಂಡ್ ಪ್ರೊಫೆಸರ್ ಬೊನಾವೆಂಚರ್ ನಜರತ್ ಉಪಸ್ಥಿತರಿದ್ದರು. ವಿನಿಶಾ ಅವರು ಧನ್ಯವಾದ ಸಮರ್ಪಿಸಿದರು.
ನಾಗರಾಜ್, ವಿ4 ನ್ಯೂಸ್, ಮಂಗಳೂರು.